ಎಂಕ್ಲು ಎನ್ನ ಅಪ್ಪೆ ಒಲ್ಪೊಂದಿರಿಂದ ಪಲ್ಲಿಲಿ ತುಂಬೋಪಿನಿ ನಾನು ಅಲ್ಪ ಅಪ್ಪೆ ಖಂಡದ ನಡುಟು ನೇಜಿ ನಡುವುದು ಇದ್ದೇರಡ ಪುನಿತಡೆ ಬರ್ಪೀನಿ ಪುಣಿಕೆ ಅಣೆ ಪುಣಿತಡೆ ಬರ್ತದು ಮಿರೆ ಕೊರ್ಪಿನಿ ಆಜನೆ ಆಜು ವರ್ಷ ದಾಯಗ ಬೈದಿಂದ ಇಂಕೆ ಗೊತ್ತಜ್ಜಿ ಸಾರತೋರ್ಮನ ತಾಶ್ಪತ್ತ ಒರ್ಂಬಾಡು ಎಂಕ್ಲು ಮಾತ ಜವಣಿರು ಸೇರಿದ ಒಂಜಿ ಡ್ರಾಮಾ ಮಲ್ಪುಗನ್ನ ಅದು ದಗೆ ಮಲ್ತಿ ಪಗೆ ಮನ್ಪಿನ ಒಂಜಿ ನಾಟಕನು ಪಂಪೇಡು ಮಲ್ತೀನಿ ಅಪ್ಪಗ ಒಂಜಿ ಡ್ರಾಮಾ ಪಂಡ 32 ಸೀನೆ 32 ಎಂಕ್ಲು ಅಂದು ಇಲ್ಲಿ ಸೀನ್ ಇತ ಎನ್ಮ ಸೀನ್ ಮೋಹನ್ ಆಳ್ವೆರ್ಲ ಯಾನ್ಲ ಒಂಜಿ ಟೈಮ್ಡ್ ಅರ್ಡ ಮಾಸ್ಟರ್ ವಿಠಲ್ ಅರ್ಡ ಡಾನ್ಸ್ ಕಲ್ತೊಂದಿರ್ತೀನಿ ಎಂಕುಲು ಒಂಜೇ ಸ್ಟೇಜ್ ಇಡು ಡಾನ್ಸ್ ಮಲ್ತದ ರಾಧಾಕೃಷ್ಣರನ್ನು ಬರೆತಿನ ಲಕ್ಷ್ಮಣ್ ಕುಮಾರ್ ಮಲ್ಲೂರು ರೋಹಿಣಿ ಅಕ್ಕ ಮಾತಾಡ್ತೀನಿ ಡ್ರಾಮಾ ಆ ಟೈಮಡು ಅವು ಹಿಸ್ಟ್ರಿ ಕ್ರಿಯೇಟ್ ಮಾಡ್ತೀನಿ ಡ್ರಾಮಾ 25 ಶೋ ಅವು ರೆಕಾರ್ಡ್ ನಮ್ಮ ಕಲಾವಿದರ ನಿರ್ದೇಶಕನೇ ನಟ ಎಂಕುಲು ಇಂಚ ಬತ್ತನ ಬಣ್ಣ ನೀರು ಪಂಡಕ್ಕನೆ ಒಂಜಿ ಡ್ರಾಮಾ ಅದು ಡ್ರಾಮಾ ಅದು ಇಂಚ ಬತ್ತಿ ಪೀಟಿಗೆ ಆ ಹೆಚ್ಚು ಸಮಯ ಅಲ್ಪ ಬಾಳ್ತಾರ ಅಜ್ಜಿ ಅವು ನಮ್ಮ ಅಕ್ಲೆ ನಾವು ತಪ್ಪುಂದೆಲ್ಲ ಪಂದ್ರೆ ಆಪಜ್ಜಿ ಸರಿಯಿಂದೆಲ್ಲ ಪಂಡ್ರೆ ಆಪಜ್ಜಿ ಅಟ್ಲೇ ಇಷ್ಟ ಅಂದು ಅಕ್ಲೆಗೆ ಒಂದು ಏನು ಸರಿ ಅನ್ ಮಲ್ತಿನೇ ಅನ್ ಸರಿಯಿಂದ ಅಂತಿಂದ ಇರೇಗ ಇಂತಿದ್ದಾರೆ ಸಾಧ್ಯ ಈ ವರ್ಷದ ಹೊಸ ಡ್ರಾಮಾ ಎಡ್ಡೆ ಬೋನುಂಡು ಎನ್ನ ಬೇತೆ ಡ್ರಾಮಾದಲ್ಲಕ್ಕೆ ಎನ್ನ ಕ್ಯಾರೆಕ್ಟರ್ ನೆಟ್ಟು ಬೇತೆನೆ ಕ್ಯಾರೆಕ್ಟರ್ ಎನ್ನ ನೆಟ್ಟು ಮತ್ತೆ ನಲಿಪೆರೆ ಉಂಟು ಡಾನ್ಸ್ ಮತ್ತೆ ಉಂಡು ಸರಿತ ಸದಾಶಿವ ಸರ್ ಒಂದು ತೂನಾಗ ಎಂಕುಲಿರಿನ ಈ CD ಪೂರ ಇನ್ನ ನಾಟಕ ಪೂರ ತೂವಂತಿನ ಹಿಡ್ದಲ್ಲ ಇನಿಕ್ 2024 ತೂಪುನಾಗಲ್ಲ ಇರ್ನ ಒಂಜಿ ಬಾಡಿ ಸ್ಟ್ರಕ್ಚರ್ ಎಂಕದಲ್ಲ ಮಲ್ಲ ಬದಲಾವಣೆ ತೋಜಿ ಸರ್ ಎಂಚ ಇರ್ನ ಫಿಟ್ನೆಸ್ ಅವನ್ ಪೂರ ಮೇಂಟೈನ್ ಮನ್ಪುರ ಈ ಪ್ರಾಯಟ್ನ ಎನ್ನ ವಾ ಎಕ್ಸಸೈಸ್ ಲಜ್ಜಿ ಎನ್ನ ಅಪ್ಪೆ ಎಲ್ಲಿ ಪುನಗ ತಿಂಪದಿನ ಫುಡ್ಡು ಬೊಕ್ಕ ಯಾನು ಒಂಜಿ ಪಂದ್ರೆ ಮರತೆ ಒಂಜನೇ ಕ್ಲಾಸ್ ಪುನಗಲ್ಲ ಎನ್ನ ಎಂಕ ಆಜಿ ವರ್ಷ ಅಪ್ಪಾಗ ಎನ್ನ ಅಪ್ಪ ಕಂಡಾಟ ಬೇರೆ ಮಲ್ತೊಂದು ಇತ್ತೇರು ಕಂಡಾಟ ಬೇರೆ ಮಲ್ತೊಂದು ನೇಜಿನ ನಡ್ಪುನ ಪತ್ತನ ಬಯ್ಯನಾಗ ಬಡಾಪುನತೆ ಇಲ್ಲಡೆ ಇತ್ತೆದಕ್ಕೆ ಜೋಕ್ಲಿಗೆ ಅವು ತಿಂಡಿ ಒಂದು ತಿಂಡಿ ಸ್ನ್ಯಾಕ್ಸ್ ಅವನು ಮತ್ತೆ ಕೊರ್ರೆಚ್ಚಿ ಬಯ್ಯಾಡು ಬಡನಾಗ ಅಪ್ಪೆ ಒಲ್ಪ ತೂಪಿನಿ ಕಂಡೋಡು ನೇಜಿ ಒಂದು ಕೆಸರಡು ಬೆಲ್ಲ ಅಂತ ಒಂದು ಉಪ್ಪಿರತ್ತೆ ಅಪ್ಪೆ ಕಂಡೋಡು ಉಲ್ಲೇರು ಒಂದು ಗೊತ್ತುಪ್ಪುನು ಎನ್ನ ಪಲ್ಲಿಲ ಎಲ್ಲ ಒಟ್ಟಿಗೆ ಪೋಂತೀನಿ ಚಂದ್ರಾವತಿ ಬಂದೆ ಎನ್ನ ಪಲ್ಲಿ 2ನೇ ಪಲ್ಲಿ ಎಂಕ್ಲು ಒಂಜೇ ಕ್ಲಾಸ್ ಇಡಿ ಎನ್ನ ಪಲ್ಲಿಲ ಎಲ್ಲ ಒಂಜೇ ಕ್ಲಾಸ್ ಇಡಿತ್ತೀನಿ ಎಂಕ್ಲು ಎನ್ನ ಅಪ್ಪೆ ಒಲ್ಪೊಂದಿರಿಂದ ಪಲ್ಲಿಲಿ ತುಂಬೋಪಿನಿ ನಾನು ಅಲ್ಪ ಅಪ್ಪೆ ಖಂಡದ ನಡುಟು ನೇಜಿ ನಡುವುದು ಇದ್ದೇರಡ ಪುನಿತಡೆ ಬರ್ಪೀನಿ ಪುಣಿಕೆ ಅಣೆ ಪುನಿತಡೆ ಬರ್ತದು ಮಿರೆ ಕೊರ್ಪಿನಿ ಆಜನೆ ಆಜು ವರ್ಷ ಅಡಿ ಎನ್ನ ಆಜು ವರ್ಷಗೆ ಅಪ್ಪೆ ಇಂಚ ಬಗ್ಗೆ ಎರಡ ಅಡೆಗೆ ಬಾಯ್ ಬಣ್ಣ ಅಪ್ಪೆ ಅವು ಇಂಚ ಸರ್ ಮೂಜಿ ಪ್ರಾಯದ ಒಕ್ಕ ಪರಪುಜೇರು ಮನ್ಪೇರ ಸಿತ್ತೆ ಆಜು ವರ್ಷ ಮುಟ್ಟ ಮಿರೆ ಪೇರು ತಿಂತೆನು ಇರ ಆರೋಗ್ಯದ ಬಗ್ಗೆ ಕೇಳಲಿಕ್ಕೆ ಬನ್ನಿ ಅತ ಅವೇ ಬೋಸ ಇರ್ನ ಸ್ಟ್ರಾಂಗ್ ಒಂದು ಅದು ಪೇರ ಕಾರಣ ಆಜು ವರ್ಷ ನಾನು ಒಂಜನೇ ಕ್ಲಾಸ್ ಅಪ್ಪ ಮತ್ತು 5 ವರ್ಷದ ಪಾಡೋಡು ಒಂಜನೇ ಕ್ಲಾಸ್ಗೆ 5 ವರ್ಷದ ಒಂಜನೇ ಕ್ಲಾಸ್ ಪಾಡ್ದೇರು ಅವಳ ಮರಿಯಲ್ಲಾಡು ಮತ್ತು ಭಾರಿ ಬಂಗ ಎಂಕ್ಲೆಗಪ್ಪಾಗ ಮರಿಯಲ್ಲಾಡು ಕೊಡೆ ಇಜ್ಜಿ ಮುಂದುಂಡತ್ತೆ ಅಪ್ಪೆ ಒಂದೇ ಕೆಂಚಿನ ಮನ್ಪಿನಿ ಗೋಣಿ ಬಾರದು ಗೋಣಿ ಎತ್ತವು ಒಂದೆತ್ತವ ಮಲ್ಪೇರು ಇರತ್ತ ಅದನ್ನು ಇರತ್ತ ಕೆಂಚಿನ ನಾನು ಸರಿತ ಮಲೆನಾಡು ಪೂರ ಯೂಸ್ ಮನ್ಪೇರ ಅವೇ ಅಣ್ಣ ಮೂಲು ಒಂದೆತ್ತ ಅವನ ಮುಳ್ಳುದ ಒಂದು ಬರ್ಪುನು ಐಟ್ ಮಲ್ಪುನವು ಮೊಡೆಪಿನವು ತಾರಿದ ಮಾಡಲ್ ತಾರಿದ ಐತ ಒಂದಿಟ್ಟು ಮೊಡೆಪಿನ ಎಂಕ್ಲಿಗೆ ಅಪ್ಪೆಗೆ ಮೊಡೆಪೆರತ್ತೆ ಅವಂಚ ಬಗ್ಗನಾಗ ಇಡೀ ಒಂದು ಎಂಕ್ಲಿಗೆ ಅಪ್ಪೆ ಎಂಕ್ಲ ಪಲ್ಲಿಗೆಲ್ಲ ಆಂಚಿನ ರಡ್ಡು ಒಂದು ಕೆಂಚಿನ ಬನ್ಪೇರು ಮನ್ನೆ ಬರ್ಪುಜ ಎಂಕೇಳು ತುಕ ಜನಕ್ಕಲು ಕಮೆಂಟ್ ಬಂತ ಬನ್ಲೆ ಯಾರು ದಾದ ಪನಿಯರ ಡ್ರೈವರ್ ಅಂದು ಐಕ್ ಗೊಬ್ಬರ ಗೊಬ್ಬ ಒಂದು ಪಾಡು ಮನ್ಪೇರು ಅವು ಪಾಡು ಒಂದು ಎಂಕ್ಲು ಬರ್ತೀನಿ ಶಾಲೆಯದ್ದು ಯಾನು ಅಪ್ಪೆನ ಮಿರೆ ತಿಂದ್ರೆ ತಿನ್ನಾಗ ಅಪ್ಪೆ ಬತ್ತದು ಇಂಚ ಖಂಡದ ಪುನೀಟ್ ಬತ್ತು ಕೆಸರಡೆ ಬತ್ತದು ಇಂಚ ಬಗ್ಗುವೇರು ಅಡೆಗೆ ಬಾಯ್ಪಾಡು ಬಾಪ ಮಿರೆ ತಿಂಪಿನಿ ಅಪ್ಪ ಅಡೆಗಾಂಡು ಬಂಜಿ ಬೇತದಲ್ಲಜ್ಜಿ ಬಯ್ಯನಾಗ ಹಾತೆ ಅಪ್ಪ ಯಾನು ಒಂದು ಮುಂದೇನು ಪಂಡ್ರೆ ತಾಯಿ ಪಂಡ ಬರ್ಸ ಮೀನಿ ಬತ್ತಾನೆ ಎನ್ನ ಪಲ್ಲಿ ಇಲ್ಲ ಕಂಡು ಬರ್ಪಲ್ಲತೆ ಆ ಪಲ್ಲಿ ಇಂಚ ಅನ್ನಗ ಒಂದೇನು ಪಾಡ್ರ ಜತೆ ಎನ್ನ ಪಲ್ಲಿ ಏನು ಅಡ್ಡ ಇಂಚ ಪತ್ತುನು ಮಂಡೆಗೆ ಬರ್ಸದ ನೀರು ಪೂರ್ಣ ಪನಿ ಬರ್ಸ ಜಂದಿನಪ್ಪ ಓಪಿ ಬರ್ಸ ಬರೋದು ಪುನಃ ಪನಿನ ಮಂಡೇಡುಂಡು ಎನ್ನ ಮಿರೆ ತಿಂದಾಗ ಎಂಚ ಪಾಡನ್ನು ಅವು ಬದುಕೆ ಬೇತೆಮ್ಮ ಅಣ್ಣೆ ಮೆಗ್ಗಿನ ಬಾಂಧವ್ಯ ಬಾರಿ ಎಡ್ಡೈತೆ ಎಂಕಲ್ನ ಇತ್ತದೆಲ್ಲ ಎಂಚಿನ ಕಲಹ ತಪ್ಪುಣತೆ ಎಂಚಿನ ಹುಟ್ಟುವಾಗ
ಸಹೋದರರು ದಾಯಾದಿಗಳು ಆಯರೆ ಅಂಚೆ ಇಜ್ಜಿ ಅಪಗ ಅಪಗ ಮತ್ತ ಒಂಜಿ ಮೂಕಿಡಿತ್ತನು ಮಾತ ಪಲ್ಲಿ ಪಲಾಯ ಆ ಒಂದು ಇತ್ತೇದ ಲೆಕ್ಕತ್ತವು ಅಪಗ ಬಡಪತ್ತಿಡ್ಲ ಮೋಕೆತ್ತನು ಇತ್ತ ಕಾಸು ಇತ್ತದು ಶ್ರೀಮಂತಿಗೆ ಅದು ಮೋಕೆ ಕಮ್ಮಿ ಆತನು ಅಪಗ ಬಡಪತ್ತಿತ್ತನು ಮೋಕೆ ಜಾಸ್ತಿ ಇತ್ತನು ವರ್ಷದ ಇರ್ನ ಏತದಾರ 70 76 ರನ್ ಈ ರೀತಿ ಮೂಜಿ ಜನರೇಷನ್ ಓಲ್ತಿರೋದು ಬಂದಾಗ ಫೋನೇ ಇಜ್ಜಂಗಿನ ಅದು ಬತ್ತದ್ದು ಇತ್ತೆ ಫ್ರೀ ಟಿ ಏತಲ್ಲ ಫೋನ್ ಮನ್ಪುರ ಮುಟ್ಟೊಂಜಿ ಮೂಜಿ ಜನರೇಷನ್ ನೀರು ತೂತ ಅಂದು ಅದೇ ಖಂಡಿತ ಇರಡ ನಿಜವಾದ ಪಾತಿರ್ನ ನಿರಡ ಬಾರಿ ಮಲ್ಲ ಬಂಡಾರ ಉಂಡು ಸರ್ ಅವೇನು ಪಾತಿರ್ನ ಆತ ಟೈಮ್ ಬೋಟ್ ಮೊನ್ನೆ ಎಲ್ಲೆಲ್ಲೇ ವಿಷಯ ಇಲ್ಲ ಅಂದ್ ಐನ್ ಹಿಡ್ದು ಬುಕ್ಕ ಸರ್ ಕಲೆತ ಒಲವು ಒಲ್ತು ಶುರು ಆಯ್ನಿ ಸರ್ ಇರ್ನ ಫ್ಯಾಮಿಲಿ ಇರ್ಲ ಕಲಾವಿದರು ಇತ್ತಿರದಲ್ಲ ಈಚಿ ಎನ್ನ ಫ್ಯಾಮಿಲಿ ಏರ್ಲಜ್ಜೇರು ದಾಯಗ ಬೈದಿಂದ ಎಂಕೆ ಗೊತ್ತಜ್ಜಿ ಸಾರತೋರ್ಮನ ತಾಶ್ಪತ್ತ ವರ್ಂಬಾಡು ಎಂಕ್ಲು ಮಾತ ಜವಣೀರು ಸೇರಿದೊಂಜಿ ಡ್ರಾಮಾ ಮಲ್ಪುಗನ್ನಾಳು ಅಪ್ಪಗೆ ಲಕ್ಷ್ಮಣ್ ಬಂದೊಂಜಿತ್ತೇರು ಕೆ ಲಕ್ಷ್ಮಣ್ ಅಂದವು ಆಕ್ಸಿಡೆಂಟ್ ತೀರ್ಪೋಯರಾರು ಬೊಕ್ಕ ಹರಿಶ್ಚಂದ್ರ ಬಂಗ್ಯಾರ ಎಂಕ್ಲು ಮಾತೆಲ್ಲ ಸೇರಿದೊಂಜಿ ನಾಟಕ ಮಲ್ಪುಗ ಬಂದು ದಗೆ ಮಲ್ತಿ ಪಗೆ ಬಂಪಿನೊಂಜಿ ನಾಟಕನು ಪಂಪೇಡು ತಗೆ ಮಂತಿ ಬಗೆ ದಗೆ ಮೈತಿ ದಗೆ ಮಲ್ತಿ ಪಗೆ ಬಂದು ಅಪ್ಪಗೆ SSLC ಆತನು ಅಶ್ಪತ್ ಎನ್ಮನೆ ಈಸ್ವೀರ್ದು ಅಪ್ಪಗ ಸುರು ನಾಟಕ ಮಲ್ತೀನಿ ಐದು ಬೊಕ್ಕ ನಾಟಕ ಬಣ್ಣ ಪಾಡೋಡು ಅಂಪಿನ ಆಸೆ ಮೋನೆಗೆ ಅಪ್ಪಗ ಇಂಚೇನಿತ್ತನು ಮೋನೆ ಜವನಾದಿಗೆ ಅಪ್ಪಗ ಯಾರು ಲೀಡ್ ಕ್ಯಾರೆಕ್ಟರ್ ಮಾಡ್ತೀನಿ ಸುರುತ್ತ ಡ್ರಾಮಾ ಅಂದೆ ಅಂದೆ ಹೀರೋಯಿನ್ ಅದು ಸರ್ ಮೂಲು ಪಂಪ್ವೆಲ್ಡ್ ವಿಜಯ ನ್ಯೂ ಫ್ರೆಂಡ್ಸ್ ಕ್ಲಬ್ ಬಂದು ಒಂಜಿ ಕ್ಲಬ್ ಮಲ್ತೀನಿ ಎಂಕು ಅಪ್ಪಂಗಿನ ಹವ್ಯಾಸಿ ಅಪ್ಪಗ ವರ್ಷೋಡದಲ್ಲ ಎಂಕುಳಿತ್ತೆ ತಿಂಗಳು 35 ಡ್ರಾಮಾ ಮಲ್ಪ ಅಪ್ಪಗ ವರ್ಷೋಡು ಒಂಜಿ 4 ಡ್ರಾಮಾ 5 ಡ್ರಾಮಾ ಅವಲ್ಲ ಏರ ಎಂಕ್ಲ ನೀರ ಲೆತ್ತೆಡ್ದು ತಂಡನೊಂದು ಲೆಪ್ಪರೆ ಇಜ್ಜಿ ಅಪ್ಪಗ ಲೆಪ್ಪುಜೇರ ಇಜ್ಜಿ ಕುಡೊಂಜಿ ಏರನ ನಾಟಕ ಮಲ್ಪೇಡ ಅಲ್ಪದ ಹುಡುಗಿ ಎಡ್ಡೆ ಮಲ್ಪಗೆ ಆಯರ್ ಪಾಡ್ಗ ಅಂಚೆ ನಾಟಕ ಮಲ್ತೊಂತೇರು ವರ್ಷಕ್ಕೋಸ್ಕರ ಐಕನೆಕ್ ಮಾತ ಇತ್ತದ ಲೆಕ್ಕ ಪ್ರೊಫೆಷನ್ ತಂಡ ಅಂದೆ ಇಜ್ಜಂಡು ಮುಕ್ಕಲ್ನ ಪೂರ ಎಂಚೈತನ್ ಸರ್ ಈರ್ ತೂಯಿಲಕಿ KN ಟೈಲರ್ ಅತನ ಐಟುಂದ ದುಂಬುದ ಈ ಸಿನಿಮಾ ಅತನ ನಾಟಕ ಕಲಾವಿದರ್ನ ಬದುಕಿ ಈರ್ ತೂಯಿಲಕ ಎಂಚೆತ್ತ ಈಚಿ KN ಟೈಲರ್ನ ಡ್ರಾಮಾ ತೂದಾಯನ್ ಓಕೆ ಅಪಗದ ಬದುಕು ಮತ್ತು KN ಟೈಲರ್ನ ಟೈಮ್ ಪ್ರೊಫೆಷನಲ್ ಆದಿತ್ತನು ಐದು ದುಂಬು ಪ್ರೊಫೆಷನಲ್ ಆದಿಜ್ಜಂಡು ಓಲ ಎಂಕಲ್ನ ಚಾಪರ್ಕ ತಂಡನೇ ಸ್ಟಾರ್ಟ್ ಆಯ್ನಿ ಸಾರತ್ತೋರ್ಮನತೆ 80 ಆಜಿ ಯಾನಂದಿರಕ ಅಶ್ವತ್ತೋರ್ಮ ಎಳ್ಪನ ಇಸಿದ ಪನ್ಪಿನಿ ಕತೆ ಅಪಗ ಟೈಲರ್ನ ಡ್ರಾಮಾ ಜನರೇಷನ್ ಜನರೇಷನ್ ಗೊತ್ತು ತುಂಬುದ ಪನ್ಲೆ ಸರ್ ಎಂಚೈತ ಐದು ದುಂಬುದ ಪಂಡ ಟೈಲರ್ದು ದುಂಬು ಏರ್ನ ಇತ್ತನು ಗೊತ್ತುಜಿ ನಾರಾಯಣ್ ಶೆಟ್ಟಿ ತೇರು ಟೈಲರ್ ರಾಮ ಕಿರೋಡಿಯನ್ ಮತ್ತು ಒಂಜಿ ಇಂದ ತೈಜ್ದ ರಾಮ ಕಿರೋಡಿಯನ್ ಡ್ರಾಮಾಡ್ಲ ಎಂಕಲ್ ಮತ್ತು ಮಸ್ತ್ ಡ್ರಾಮಾ ಪಾರ್ಟ್ ಮಾಡ ಮೂವೇರ ಮುತ್ತೇಸಿ ಬೊಕ ಸರ್ಪ ಸಂಖ್ಯಲೆ ಅಂಚಿನ ಮಾತ ಡ್ರಾಮಾ ರೆಡ್ ಮಾತ ಪಾರ್ಟ್ ಲೆಂತ್ ಇದೆ ಸರ್ ದುಂಬು ಸ್ಟಾರ್ಟಿಂಗ್ ಡೇಸ್ ನಾಟಕದ ಲೆಂತ್ ಅಪ್ಪಗ ಒಂಜಿ ಡ್ರಾಮಾ ಪಂಡ 32 ಸೀನೆ 32 ಎಂಕಲ್ ಅಂದ್ ಸೀನ್ ಇತ ಎನ್ಮ ಸೀನ್ ಅಪ್ಪ 32 ಸೀನ್ ಪಂಡ ಮೂಜರೆ ಗಂಟೆದ ಡ್ರಾಮಾ ಮೂಜರೆ ಗಂಟೆ ಐಟ್ ಗಾರ್ಡನ್ ಸೀನ್ ಮತ್ತೆ ಚೇಂಜ್ ಅದು ಇತ್ತದೆಲ್ಲ ಸಿಂಗಲ್ ಸ್ಕ್ರೀನ್ ಒಂದು ಸೀನ್ ಪರದೆ ಪಾಡ್ದು ಒಯ್ತು ಪಾಡ್ದು ದೆಪ್ಪುನು ಆತನ ಮುಲ್ಪದ ಸೀನ್ ಆನಾಗ ಉಲ್ಲಾಯ್ದ ಸೆಟ್ ಮಲ್ಪನು ಆ ನಮ್ದು ಇತ್ತೇನೆ ಈ ಮೇಟಿ ರೋಡ್ ಸೀನ್ ಆನಾಗ ಉಲ್ಲಾಯ್ದ ಗಾರ್ಡನ್ ಸೀನ್ ಸೆಟ್ ಮಲ್ಪನು ಇಲ್ಲದ ಸೀನ್ ಸೆಟ್ ಮಲ್ಪನು ಬೊಕ್ಕ ಸಿಂಗಲ್ ಸೀನ್ ಅದು ಜನರೇಷನ್ ಈ ನಾಟಕ ನೆಕ್ಕು ಪೂರ ಬಂದಾಗ ಸ್ಟಾರ್ಟಿಂಗ್ ಖಾಲಿ ಕಲಾವಿದರಾದೇ ಇತ್ತರ ಅಥವಾ ತಂತ್ರಜ್ಞರಾದಲ್ಲ ಕಲ್ತೊಂತಾರ ಬರೆಪಿನ ವಿಷಯ ಅತನ ಪರದದ ಪಿರೋಡು ಕೆಲಸ ಮನ್ಪುನ ಮೇಕಪ್ ಮನ್ಪುನ ಅತಂದ ಆರ್ಟ್ ವರ್ಕ್ ಐತ ಬೊರಿರೆಕು ಓಲಜ್ಜಿ ಖಾಲಿ ಕಲಾವಿದೆ ಅದು ಮಾತ್ರ ಅಂಡ್ ಎಂಕ್ ಏನ್ ಡಾನ್ಸ್ ಕಲ್ತದೆ ಭರತನಾಟ್ಯ ಮಾಸ್ಟರ್ ವಿಠಲ್ ಬಂದ ಅರ್ಡ ಎನ್ಮ ವರ್ಷ ಡಾನ್ಸ್ ಭರತನಾಟ್ಯ ಕಲ್ತದೆ ಎನ್ಮ ವರ್ಷ ಮೋಹನ್ ಆಳ್ವೇರ್ಲ ಯಾನ್ಲ ಒಂಚೇ ಟೈಮ್ಡ್ ಅರ್ಡ ಮಾಸ್ಟರ್ ವಿಠಲ್ ಅರ್ಡ ಡಾನ್ಸ್ ಕಲ್ತೊಂದಿತ್ತೀನಿ ಮೋಹನ್ ಆಳ್ವೇರ್ ಅಪ್ಪಗೆ ಮೆಡಿಕಲ್ ಕಲ್ತೊಂದಿತ್ತಿನಾರು ಯಾನಪ್ಪಗೆ ಗ್ಯಾರೇಜ್ ವರ್ಷ ಬೇಡ ಅಂತಂದಿನಾರು ಎಂಗ್ಲು ಒಟ್ಟಿಗೆ ಪ್ರೋಗ್ರಾಮ್ ಒಟ್ಟಿಗೆ ಅದು ಓಡಾಟ ಎಂಜೈತನ ಸರ್ ಒಂಜಿ ನೆನಪು ಬಂದ್ಲೆ ಡಾಕ್ಟರ್ ಮೋಹನ್ ಆಳ್ವೇರ್ ಬಂದಾಗ ಅಂತ ಇದ್ದಾರೆ ಮಸ್ತ್ ಗೌರವ ಬರ್ಪಿರ್ದೆ ಸಾಧನೆ ಎಲ್ಲ ಅಪಾರ ಖಂಡಿತ ನಿಖಿಲ್ನ ಜವನಾದಿಗೆ ಟೈಮ್ ಮಾಡಿ ಈರು ತೂತಿನ ಮೋಹನ್ ಆಳ್ವೇರ್ ಎಂಚೆತ್ತೀರಿ ಸರ್ ಅಪ್ಪಗ ಇತರೆಗೆ ನೆನಪುಂಡಜ್ಜ ಗೊತ್ತುಜ್ಜಿ
ಎಂಕುಲು ಒಂಜೇ ಸ್ಟೇಜ್ ಡಾನ್ಸ್ ಮಾಡ್ತದ ಅರ್ನ ಶಿವತಾಂಡವ ಉಳ್ಳಾಲಡ್ ಶಾರದಾ ಬಂದು ಎಂಚಿನ ಒಂಜಿ ಅಲ್ಪದ ಒಂದಿತ್ತದು ಶಾರದಾ ಎಂಚಿನ ಅವನು ಆರ್ನ ಶಿವತಾಂಡವ ಎನ್ನ ಹಂಟರ್ ಬೇಟೆಗಾರ ನೃತ್ಯ ಆರ್ನ ಶಿವತಾಂಡವ ಆರು ರಡ್ಡು ಡಾನ್ಸ್ ಮಲ್ತೊಂತೇರು ಮೂಜಿ ಮಲ್ತೊಂತೇರು ಅದಿತ್ತೇರು ಅನ್ನಂದು ಆರು ನವ್ಯ ಡ್ರಾಮಾ ಮಲ್ತೊಂತೇರು ಅರ್ನ ಶಿವತಾಂಡವ ಜತಿ ಸ್ವರ ಅಂದು ಕ್ಲಾಸಿಕಲ್ ಬೊಕ್ಕ ಫಿಶರ್ ಮ್ಯಾನ್ ಬಂದು ಮೂಜಿ ಡಾನ್ಸ್ ಮಲ್ತೊಂತೇರು ಯಾನ್ ಹಂಟರ್ ಮಲ್ತೊಂತೆ ಬೇಟೆಗಾರ ನೃತ್ಯ ಬೊಕ್ಕ ಶಿವತಾಂಡವ ಮಲ್ತೊಂತೆ ಅಂಡ್ ಆರು ಇಜ್ಜಂದಿನಪ್ಪಗೆ ಯಾನ್ ಶಿವತಾಂಡವ ಮಲ್ತೊಂತೆ ಅಪ್ಪಗೆ ಸೀತಾ ಟೀಚರ್ ಬಂದಿತ್ತಿರು ಮೇರ್ನ ಅಸಿಸ್ಟೆಂಟ್ ಅದು ಮಾಸ್ಟರ್ ವಿಠಲ್ ಮಾಸ್ಟರ್ನ ಆರ್ಲ ದೇವರ ಪಾದ ಸೇರ್ದೇರು ಇರುವೆಲ್ಲ ಮೋಹನಳ್ಳಿ ಎಲ್ಲ ಮಸ್ತ್ ಸ್ಟೇಜಿಡ್ ಒಂದು ಮಲ್ತದ ಡ್ರಾಮಾ ಒಂದು ಡಾನ್ಸ್ ಮಲ್ತದ ಬೊಕ ಇದು ಈ ಒಂದು ಉಂಡತ್ತು ಸರ್ ಈ ರಂಗಭೂಮಿದ ಒಲವು ಬತ್ತಂದು ಈ ಪ್ರೊಫೆಷನಲ್ ಟೀಮ್ ಸೇರ್ನಿ ಆತನ ಎಸವಿಡು ಸಾವಿರದ ಎನ್ಪತ್ತ ಎನ್ಮಗೆ ಚಾಪರ್ಕ ತಂಡಗೆ ಸೇರ್ದಿನಿ ನಾನು ಪ್ರೊಫೆಷನಲ್ ಹವ್ಯಾಸ ಎಂಗಳು ಭೂಮಿಕಾ ಇತ್ತಂಡು ಬೊಕ್ಕ ಮೂಜಿನಾಲ್ ನಾಟಕದ ತಂಡ ಇತ್ತಂಡು ಅವು ಮಾತ್ರ ನವ್ಯ ಡ್ರಾಮಾದ ಈ ಕಮರ್ಷಿಯಲ್ ಈ ಡ್ರಾಮಾ ಆತು ಭೂಮಿಕಾಡ್ ಮಾತ್ರ ಮಸ್ತ್ ಡ್ರಾಮಾ ಮಾಡ್ತದೆ ಡೆಡ್ ಚಕ್ರವ್ಯೂಹ ಲೊಳಲೊಟ್ಟೆ ನಾಯಿ ಹೆಂಚಿನ ಕನ್ನಡ ಮಾತ್ರ ಚಕ್ರವ್ಯೂಹ ತುಳು ರಾಧಾಕೃಷ್ಣರನ್ನು ಬರೆತಿನ ಲಕ್ಷ್ಮಣ್ ಕುಮಾರ್ ಮಲ್ಲೂರು ರೋಹಿಣಿಯಕ್ಕ ಮಾತ ಎತ್ತಿನ ಡ್ರಾಮವು ಆ ಟೈಮಡು ಅವು ಹಿಸ್ಟ್ರಿ ಕ್ರಿಯೇಟ್ ಮಾಡ್ತೀನಿ ಡ್ರಾಮಾ ಚಕ್ರವ್ಯೂಹ ಇತಿಹಾಸ 25 ಶೋ ಅವು ರೆಕಾರ್ಡ್ ಉದಯವಾಣಿ ಬೈದನಿ ಎಂಡ ಉದಯ ಶೋ ಆಪಿನ ರೆಕಾರ್ಡ್ ಮಲ್ಲ ರೆಕಾರ್ಡ್ ಅವು ಇನಿಕ್ ಸಾರ ಶೋ ಆಯ್ಲಕ ಸಾರ ಶೋ ಆಯ್ಲಕ ಐತ ಉದಯವಾಣಿ ಮನೋಪ್ರಸಾದ್ ಎಂಕ್ಲೆಗ್ ಒಂದು ಪಾಡ್ದಿನ ಎಂಡ ಇನಿಗ್ಲ ಉಂಡು ಒರಿಜಿನಲ್ ಉಂಡು ಆಯ್ತ ಅಪ್ಪಗ ಪೇಪರ್ ನವಭಾರತ ಇತ್ತೀನಿ ಈ ನವಭಾರತ ಪೇಪರ್ ಕೇಂದ್ರ ಸ್ಟಾರ್ಟಿಂಗ್ ಡೇಸ್ ಕೇಂದ್ರತೆ ನವಭಾರತ ಪೇಪರ್ ಬತ್ತಿನಪ್ಪಗ ಎನ್ನ ಇಂಟರ್ವ್ಯೂ ಒಂಜಿ ಬೈದಿತ್ತನು ಒಂಜಿ ಕಾಲ್ ಪೇಜಿಡ್ ಅವೊಂಜಿ ಡ್ರಾಮಾಡಿ ಅನ್ನು ಮಲ್ತಿನಿ ಎಂಕಿ ಪ್ರಶಸ್ತಿ ವಿಜೇತ ನಟ ಸದಾಶಿವ ಅಮೀನ್ ಪಂದ್ ಅವು ಇನ್ನಿಗ್ಲಿಂದ ಒರಿಜಿನಲ್ ಪೇಪರ್ ಉಂಡು ನವಭಾರತ ಇತ್ತಿಗ್ಲ ಉಂಡೆ ಉಲ್ಲ ಎಡ್ಡು ಅಪ್ಪಗ ಉದಯವಾಣಿಡ್ ಎಂಕ್ಲ ಮಾತೆರ್ನಲ್ಲ ಫೋಟೋ ಪಾಡ್ದು ಮನೋಹರ್ ಪ್ರಸಾದ್ ಚಾರಿತ್ರಿಕ ದಾಖಲೆ ಬಂದು ಪಾಡ್ದಿನ ಉಂಡು ಎಡ್ಡ ಪೇಪರ್ ಅವು ಉದಯವಾಣಿಡ್ ಬೈದಿನ ಅಪ್ಪಗ ಇತ್ತೇಗ್ಲು ತಿಂಗಳು 35 ಮಲ್ಪ ಒಂದು ವರ್ಷಡೇತ ಮಲ್ತಿನ 25 ಶೋ ಆಯ್ನೇ ರೆಕಾರ್ಡ್ ಅವು ಎಂಕ್ಲೆಗ್ ಅಪ್ಪಗ ಆ ಟೈಮ್ ಉಡು ಸರ್ ಇತ್ತು ಇರು ಪ್ರೊಫೆಷನಲ್ ಟೀಮ್ಗೆ ಎಂಟ್ರಿ ಆಯ್ರು ಬಂದರತ್ತು ಸರ್ ಇತ್ತೆ ಇನಿಕ್ ತೂಪಿನಂಚಿನ ಯೂತ್ ನಕ್ಕಲು ಕಾಪಿಕಾಡ್ ಸರ್ ಇದೇನು ಮಾಸ್ಟರ್ ಅಂದು ಲೆಪ್ಪುನಕ ಮೇರು ಮಸ್ತ್ ಮಲ್ಲ ಹಿರಿಯ ಕಲಾವಿದರ ಅದಿಪ್ಪು ಉಪ್ಪು ನಕಲಿನ ಜಾಸ್ತಿ ಪೇಮೆಂಟ್ ಮೆರೆಗೆ ಉಪ್ಪು ಪಂದು ಎನ್ನೇರು ಯಾನ್ ಕೇನು ಇರು ಸುರೂಕು ಈ ಪ್ರೊಫೆಷನಲ್ ಟೀಮ್ಗೆ ಎಂಟ್ರಿ ಏನೇ ಟೈಮುಡು ಇರಿಗೆ ದಿನ ಸಂಬಳ ಏತಿತ್ತನು ಕಾಪಿಕಾಡ್ ಮಾಷ್ ಕಾಪಿಕಾಡ್ ಯಾನ್ ದೇವಂದೇ ಬಂದ್ಪುನು ಪುದರ್ಲೆ ಆರ್ಯನ ಮಾಷ್ ಅಂದ್ರೆ ಪೂಜೆರು ಅಮೀನ್ಜಿಂದೆ ಬಂದ್ಬೇರ ಅಮೀನ್ಜಿ ಬಂದ್ಪೇರು ಯಾನ್ ಪುದರ್ಲೆತದೆ ಬಂದ್ಪೆ ಆ ಸಂಬಂಧ ಎಂಕ್ಲಿಗ ಬಾಕಿ ದಕ್ಕಲು ಮಾತ್ರ ಏನಾದ್ರು ಲೆಪ್ಪೇರು ಮಾಷ ಬಂದ್ಪೇರು ಅವನಿ ಗೌರವ ಕೊರ್ಪಿನಿ ಅಂಚಿನದಲ್ಲ ಒಂದು ಇಚ್ಚಿ ಯಾನ್ ಸಾರತ್ ಎಂಚಿನಕ್ಕೆ ನೀರು ಏತ್ ಇರಿಗೆ ಸ್ಟಾರ್ಟಿಂಗ್ ಪೇಮೆಂಟ್ ಇತ್ತಂದು ಯಾನ್ ಸಾರತ್ 1980 ಬತ್ತೀನಿ ರಡ್ಡನೆ ಡ್ರಾಮಾ ಚಾಪರ್ಕ ತಂಡದ ಅಪಗ 100 ರೂಪಾಯಿ ಸುರುತ ನಾಟಕ ಅಡಿತ್ತಿದ್ದಾರೆ ಇಜ್ಜಿ ಸುರುತ್ತ ಚಾಪರ್ಕ ಬಲೆ ಚಾಪರ್ಕ ರಡ್ಡನೆ ಡ್ರಾಮಾ ಗಂಟೆ ತಾಂಡ ಡ್ರಾಮಾಡಿ ಯಾನ್ 4ನೇ ಶೋಕು ಯಾನ್ ಟೌನ್ ಹಾಲ್ 4ನೇ ಶೋ ಮಲ್ತೀನಿ ಐದು ತುಂಬಿ ಅತಿ ಶಾಳ್ವೇರ್ ಮಲ್ತೊಂತೇರು ಗಂಟೆ ಟಚ್ ಆಯ್ತು ವಿಷಯ ಎಂಚಿನ ಬಂಡ ಯಾನೊಂತೆ ಕಪ್ಪುಲ್ಲೆ ಅವು ಇತ್ತೇವೆಲ್ಲ ಕಪ್ಪೆ ಅಪಗ ಬೊಕ್ಕಲ ಕಪ್ಪು ಇತ್ತೇನು ಅಪಗ ಯಾನು ಪಾಂಡೇಶ್ವರ ಪಂಡತೆ ವರ್ಷಾಪುಡು ಒಂಜಿ ಕ್ಲರ್ಕ್ ಬೇಲೆ ಮಾತು ಮಾಧವ ಶಕ್ತಿ ನಗರೆಲ್ಲ ಬೊಕ್ಕ ಪ್ರಕಾಶ್ ಆಚಾರ್ ಬಂದಿತ್ತೇರು ಅಕ್ಕುಲು ಎಂಕುಲು ಯಾನು ಒಟ್ಟಿಗೆ ಡ್ರಾಮಾ ಮಾಡ್ತದ ಆ ಪಾತ್ರಗೆ ಯತೀಶ್ ಆಳ್ವೇರ್ ಮಲ್ಪನ ಗಂಟೆ ತಾಂಡದ ಪಾತ್ರ ಕುಟ್ಟಿಯಣ್ಣೆಂದು ಪಾತ್ರ ಅವು ಪಾತ್ರಕ್ಕೆ ಈ ಕರಿಯೆ ಆಪುಂಡು ಬಂದಾಂಡು ಯಾನ್ ಕಪ್ಪುಲ್ಲೆ ಆಯ್ತು ಅಂಚೆನೆ ಉಂಡು ಡೈಲಾಗ್ ಯಾನ್ ಕರಿಯೆ ಕಪ್ಪಣ್ಣದಾನೆ ಲಕ್ಷಣ ಉಲ್ಲೆ ಮತ್ತು ಡೈಲಾಗ್ ಉಂಡಾಯ್ತು ಕಪ್ಪಣ್ಣದಾನೆ ಲಕ್ಷಣ ಉಲ್ಲೇನು ಅಪ್ಪಣ್ಣಡ ಮತ್ತು ಪನ್ಪಿನ ಅವು ಮಾಧವಗಳ ಪ್ರಕಾಶರೆಗ್ಲ ಯಾನ್ ಪಾತ್ರ ಸೂಟ್ ಆಪೆನ್ ನಾಡು ಅಂಚಾಕಲು ಬತ್ತದ ಗ್ಯಾರೇಜ್ ವರ್ಕ್ಶಾಪ್ ಬತ್ತೇರು ಇಂಚ ಮಲ್ಪಗನ್ ಬಂದೆ ಅಂಚೆ ತಂಡಗೆ ಫಸ್ಟ್ ಸೇರ್ಬೇಕು ವೇಲ ತಂಡ ಡ್ಯೂಟಿ ಇರವೇನು ಹೆಚ್ಚು ಹೊತ್ತೊಂದರ ಸರ್
ಅವಳಿಗೆ ದಿನ ನಡತ ದಿನ ತಿಂಗಳಿಗೆ ಸಂಬಳ 130 ರೂಪಾಯಿ ಚಿಲ್ಲರೆ ಅಂದು ಅಂಡ ಎಂಕ ಅವಳು ಗ್ಯಾರೇಜ್ ಫ್ರೀಡಮ್ ಇತ್ತು ಎಂಗೆ ಒಯ್ಕಲ ಬೋಗಲಿ ಓಡ್ಲ ಪೋಲಿ ಓಡ್ಲ ಬರೋಲಿ ದನಿಗೆ ಗೊತ್ತಿತ್ತ ನಿರ್ಮ ದನಿಗೆ ಗೊತ್ತಿರ್ತದೆ ದನಿ ಒಂದು ಇಜ್ಜಂಡಾರು ಒಟ್ಟಿಗೆ ಮೆಗ್ಗಿ ಪಲ್ಯ ಲೆಕ್ಕ ದೋಸೆ ಲೆಕ್ಕ ಆರು ಇಂಚಪ್ಪ ಕೊಂಚ 2 ತಿಂಗಳು ದುಂಬು ತೀರ್ಪೋಯರು ಶರತಣ್ಣೆಂದು ಕಿಶನ್ ಒಟ್ಟ ವರ್ಕ್ಸ್ ಪಂಡ್ ಎಂಕ್ಲು ಪಕ್ಕ ನಂದಿಗುಡ್ಡೆರು ಮಂತನಲ್ಲ ಯಾರನ್ನ ಬಗ್ಗೆ ಇದೆಲ್ಲ ಪಾತೇರು ಉಂಡ ಸರ್ ಶರತಣ್ಣನ ನಂಗೆ ಇಲ್ಲದ ಕುಲ್ಲ ಮೀನಿ ತೂಪೇರು ಬಂದ ಖಂಡಿತ ಎಂಕ್ ಮರಣಗೆ ಮುರಣಿ ಒಂಜಿ 2 ತಿಂಗಳಾಯನ ಆತಿ ಯಾರನ್ನ ಮರಣ ಅದು ಆಂಡೆ ಯಾರಿಗೆ ಒಂಜಿ 80 ವರ್ಷ ಕರಿಯು ಹಿಂಗೆ ಮರಣಗೆ ಪೋಯರಾಯ್ಜಿ ಒಂಡೆ ಎಂಕುಲು ಕುವೈಟ್ಗೆ ಪೋದ ಎಂಕಲು ಅಂಚೆನಿರ್ದವರ ತುಯ್ಯರೆ ಆಯ್ಜಿ ಸುರುತ ಎಂಕ ನುಪ್ಪು ಪಾಡ್ದಿನಾರ ರಡ್ಡನೆ ನುಪ್ಪು ಪಾಡ್ನಿದ ಆರು ಸುರುಟಿಯಾನ ಸುಬ್ರಹ್ಮಣ್ಯಕ್ಕೆ ಅಲ್ಪ 80 ರೂಪಾಯಿ ಸಂಬಳ ಬೆಂದ ಮೂಲು ಬೊಕ 100-130 ರೂಪಾಯಿಗೆ ಅಜ್ಪತ್ತ ಎನ್ಮನೆ ಇಸ್ವಿಡು ಮೂಲು ಬತ್ತೆ ಆ ಸುರುಟು ಎಂಕ್ ಪೆಂದು ಪತ್ತದ ಇಂಚೆನೆ ಗ್ಯಾರೇಜ್ದ ವರ್ಕ್ಶಾಪ್ದ ಬಿಲ್ ಇಂಚ ಮಲ್ಪೊಡು ಅಂಚ ಮಲ್ಪೊಡು ಪ್ರತಿ ಒಂಜಿಲ ಕಲ್ಪದ ಕೊರ್ದಾರು ಒಂಜಿ ಏನೋ ಒಂಜಿ ರೆಡಿ ಮಲ್ತದೇರಾರು ಅಪ್ಪಗ ಎಂಕಲ್ದ ಎಲ್ಲಿಯ ಪ್ರಾಯತೆ ಈ ಪ್ರಾಯದ ಆದ ಎಲ್ಲಿ ಅಪ್ಪನಾಗ ಅಪ್ಪಗ ಅವಕಾಶ ತಿಕ್ಕಂಡನೆ ಮಲ್ಲ ವಿಷಯ ಐತೆ ಸರ್ ಅಪ್ಪಗ ಅವಕಾಶ ತಿಕ್ಕುನೇ ಬೇಲೆ ತಿಕ್ಕುನೇ ಮಲ್ಲ ಬಂಗ ಅಪ್ಪಗ ಇಲ್ಲಲ್ಲ ಒಂದೊಂದು ಬೇರೆ ಎಂಗ್ಲಿಗೆ ಅವಕಾಶ ದಿಕ್ಕುದನ್ನ ದಾದನ ಮಂತುದು ಮಾರ ಎಂಗ್ಲಿಗೆ ಲೇದಿನ್ಲ ಇಜ್ಜಿ ಎಲ್ಲ ಎಂಗ್ಲಿಗೆ ಬೇಲೆಲ್ಲ ಇರ್ಲ ಫರೋ ಇಚ್ಚಿ ತಿಕ್ಕು ಜಪನ ಒಂಜಿ ಬೇಲೆ ಕೊಡ್ತೀನಿ ದನಿ ನೀರು ನೆನಪು ಮಂತಾರ ಖಂಡಿತ ಅಂಡ ಅನ್ಪೋಡೆಲ್ಲ ಮಲ್ಲ ದುಃಖ ಬಂಡ ಇಂಕ ಆತ ಸಮಯ ಮೂಲೆ ಉಲ್ಲೆಯನ್ ಆ ಕ್ಷಣಕ್ಕೆ ಅನ್ಕು ಏಟು ಪೋದಾನ್ ದಾಲ ಅನ್ಪೆರ್ಲ ಆಯ್ಚಿ ಮೂಲ್ತರದರ್ನೊಂಜಿ ಆತ್ಮಾಗ ಶಾಂತಿ ಕೊರಡಪ್ಪ ಎಂಕ್ಲೆಗೆ ಎಲ್ಲಿಯ ಪಯಾಡು ಪುನಗ ಎಂಕ್ಲೆಗೆ ನುಪ್ಪು ಕೊರ್ತಿನಾರು ಎಂಕ್ಲೇನು ಕೈಪತ್ತದ ನೊಡಪಾಯ್ಲಕ ಪ್ರತಿ ಒಂಜಿಲ ಪಂಡ ಕರ್ಪದ ಕೊರ್ತಿನಾರು ಶರತಣ್ಣೆಂದು ದೇವರೇ ಆತ್ಮಗೆ ಶಾಂತಿ ಕೊರಡಪ್ಪ ಅದಕ್ಕೆ ಎಸ್ ಸರ್ ನಾಟಕದ ನಮ್ಮ ಪಾತೆರೊಂದಿತ್ತ ಸ್ಟಾರ್ಟಿಂಗ್ ಡೇಸ್ ಇರ್ನ ಪೇಮೆಂಟ್ ಎಂಚ ಅದು 100 ರೂಪಾಯಿ ಅಪ್ಪಗ 100 ರೂಪಾಯಿ ಡ್ರಾಮಾ ಮಲ್ಲ ಅಮೌಂಟ್ ಶೋಕು 100 ರೂಪಾಯಿ ಚಕ್ರವ್ಯೂಹ ನಾಟಕ ಎಂಕಲ್ ಭೂಮಿ ಕಡೆ ಮಲ್ತ ಒಂಜಿ ಶೋಕು 10 ರೂಪಾಯಿ ಎಂಕ್ಲೆ 10 ರೂಪಾಯಿ ಅಪ್ಪಗ ಮಸ್ತ್ ಮಲ್ಲ ಅಪ್ಪಗ ಐಬಾಲ್ ಜಾಸ್ತಿ ನಿರ್ತಿಲ್ ನಾಟಕ ಲೆಕ್ಕ ಮಾಡಲಿ 100 ರೂಪಾಯಿ ಆಯ್ಜಾ ಸುರುತ್ತು ಬಟ್ ಇರ್ನಲ್ಲ ಕಾಪಿ ಕಾರ್ಡ್ ಸರ್ ನಲ್ಲ ಸುರೂತ ಬೇಟಿ ಸುರು ಇರೆನಾರು ಒಪ್ಪೈನ ಇರೆಗ್ ಪಾತ್ರ ಕೋರನ್ನ ಇರೆನ್ ಆರ್ ರೆಡಿ ಮಂತಿನ ಕಮರ್ಷಿಯಲ್ ಡ್ರಾಮಾ ಆರ್ಲೆ ನೆಪ್ಲೇನ್ ಬರಲ್ಲ ಸರ್ ಸುರೂತ ಡ್ರಾಮಾಡಿ ನಾನು ಫಸ್ಟ್ ಟೈಮ್ ತಂಡಗೆ ಬಂದದ್ದು ಸೇರ್ನಿ ಡ್ರಾಮಾ ವಾತಾವರಣ ಎಂಚೆತ್ತನ ಪಕ್ಕ ವಾತಾವರಣ ಪಂಡ ಎಂಕ್ಲು ಇಂಚ ಪಿದೈಡ್ ಡ್ರಾಮಾ ಮಲ್ಪುನೆಕ್ಕಿಲ ಇಂದೇಕಿಲ ಭಾರಿ ವ್ಯತ್ಯಾಸ ಉಂಡು ಬೊಕ್ಕ ಎಂಕ್ ಒಂಜಿ ಸುಲಭ ಆಯ್ನ ಎಂಚಿನ ಬಂಡ ಯಾನ್ ನವ್ಯ ಡ್ರಾಮಾಡ್ಲ ಮಲ್ತಿದ್ದೆ ನ್ಯಾಚುರಲ್ ಎಂಕುಲು ಡ್ರಾಮಾ ಮಲ್ಪನ ಟೈಮ್ ಉಡ್ಲ ಚಕ್ರವ್ಯೂಹ ಮತ ಆ ನ್ಯಾಚುರಲ್ ಆ್ಯಕ್ಟಿಂಗ್ ನ್ಯಾಚುರಲ್ ಅಪಗ ಮದ್ ಎನಿಗ್ಲ ಕೆಲವು ತಂಡಲಿಡ ನ್ಯಾಚುರಲ್ ತೀಜ್ಜಿ ಅವು ನಾಟಕೀಯವಾದ ದಾನೆ ಅಂದ ಆ ಟೈಪ್ ಪಾತೆ ಮನ್ಪುನಾಗನೆ ಬಂದ್ಬೇರಿ ಮೀ ನಾಟಕದ ಕಾಲ ನಾಟಕದ ಇತ್ತೆ ನಮ್ಮ ಎಂಚ ಪಾತಿರುವ ಈ ಡ್ರಾಮಲ್ಲಿ ಎಂಕುಲು ಅಂಚೆನೆ ಮಲ್ತಂತೀನಿ ಆ ಒಂದು ಬೊಕ್ಕಾರ ಪಂಡದ ಕೊರ್ಪಿನ ರೀತಿನ ಏನು ಮಸ್ತ್ ಕಡೆ ಪಂತೇನು ಏರಿಗ್ಲ ಒಂದು ಮಲ್ಪೆರೆ ಕಾಪಿ ಕಟ್ ಸರ್ ಪನ್ನೆಂಡು ಆರು ನಾ ನ್ಯಾಚುರಲ್ ಎಂಕುಲು ಏತು ಮಲ್ತಂಡಲ್ಲ ಆರು ಮಲ್ಪುನ ಲೆಕ್ಕ ಬಿಲ್ಕುಲ್ ಬರ್ಪುಜಿ ಒಟ್ಟು ನಿಕ್ಲಿಕ್ಕಿತ್ತಾರ ಪಾತ್ರದ ವಿವರಣೆ ಕೊರನಾಗ ಆರ ಪಾತ್ರದ ಅಭಿನಯ ಮಂತು ತೋಪವೇರ ನಿಕ್ಲಿಕ್ಕೆ ಖಂಡಿತ ಪ್ರತಿ ಒಂಜಿಲ ಮಲ್ತದ್ದು ತೋಜಾಯಿಜಿಡು ಸಾಧ್ಯನೇ ಇಜ್ಜಾಯ್ತ ವೇರಿಯೇಷನ್ ಕುಡೊಂಜಿ ಬೊಕ್ಕೊಂಜಿ ಇವನ್ ಸ್ಟೇಜ್ ನಡಪುನ ಎಂಚ ಬಂದು ಪುಣ್ಣಾವಡು ಆಣಾವಡು ಒಂದೇ ದ್ಯಾಗ್ ಕೇಂದ್ರ ಬಂದಣ್ಣ ಸರ್ ತಂಜಿ ಕಲಾವಿದೆ ಒಂಜಿ ನಾಟಕದ ಆಕ್ಟಿಂಗ್ ಮಂತಿ ಸಡನ್ ಒಂಜಿ ಗೌರವ ಬತ್ತನ ಕೆಲವೇರ್ನ ಗೌರವ ಬರ್ಮೇಳದು ಇಂಚೊಪ್ಪುಂಡು ಗೌರವ ಮತಿ ಬೇಟಿಗೆ ಇಂಚೊಪ್ಪುಂಡು ಮಂತದಿ ನೀ ಬಂದ್ಬೇರು ಏನಾಯ್ತು ಒಂಜಿ ರಿಯಾಲಿಟಿಗೆ ಏನು ಒರಿ ನಿರ್ದೇಶಕ ಇಲ್ಲ ಪಂಡಿ ನಿರ್ದಾತ್ರತೆ ಆ ಪಾತ್ರಗ ತೂಕ ಬರ್ಪಿನಿ ಖಂಡಿತ ನಮ್ಮನ ಕಲಾವಿದರ ನಿರ್ದೇಶಕನೇ ನಟ ಹೆಂಗಿಲು ಇಂಚ ಬತ್ತನ ಬಣ್ಣ ನೀರು ಪಂಡ್ಲೆಕ್ಕನೆ ಒಂಜಿ ಡ್ರಾಮಾ 2 ಡ್ರಾಮಾ ಅದು ಇಂಚ ಬತ್ತಿ ಪೀಟಿಗೆ ಆ ಹೆಚ್ಚು ಸಮಯ ಅಲ್ಪ ಬಾಳ್ತಾರ ಹಚ್ಚಿ ಎಂಕ್ಲು ಇನ್ನಿಗ್ಲ ಒಂಜೇ ತಂಡದ 1988 ಇನ್ನಿಗಿಲ ಒಂಜೇ ತಂಡಡು ಉಲ್ಲ ಪಂದಾಂಡ ಎಂಕುಲು ಆ ರೀತಿ ಆ ಬೆನ್ಪಿನ ರೀತಿ ಅವಡು ಎಂಕುಲು ಕೊರ್ಪಿನ ಗೌರವ ಅವಡು ಸಮಯ ಪ್ರಜ್ಞೆ ಅವಡು ಆರು ಪಂಡಿನೇನು ಮಾತ ಮಲ್ಪ ರಾಜಿಟಲ್ಲ ಒಂತೆ ಮಲ್ತಿನಲ್ಲ ಜನಕ್ಲೆ ಮುಟ್ಟುಲೆಕ್ಕ ಕೊರ್ಪಿನ ಅವಡು ಅಂಚೆನಿರ್ದವರ ಎಂಕುಲು ಇನ್ನಿಗ್ಲ ಫೀಲ್ಡ್ ಉಲ್ಲ ಒಂಜಿ ತಂಡಡು ಉಲ್ಲ
ಅವೇ ಇರಿಗೆ ಈಗೋ ಬತ್ತಂಡ ಯಾನು ಮಲ್ಲ ಕಲಾವಿದೆ ಇಂಕ ಒಂಜಿ 2 ಡ್ರಾಮಾ 3 ಡ್ರಾಮಾ 4 ಡ್ರಾಮಾ ಆಯ್ಪೆಟ್ಟಿಗೆ ಇಂಕ ಬಿರುದು ತಿಕ್ಕಂಡು ಅನ್ನ ಈ ಬಿರುದು ಯಾನು ಪಂಡಿದ್ದ ಪೋಂಡು ಖಂಡಿತ ಪೊಲೈಟ್ ಅದು ಏತು ತರ ಬಗ್ಗದು ತರ ತಗ್ಗವ ನಮ್ಮ ಆತ ನಂಗೆ ಎಡ್ಡೆ ಉಂಡು ತರ ತಗ್ಗನಾತ ತರದಿರ್ತದೆ ಯಾನು ನನ್ನ ಯಾನೇ ಪಂಡಿ ಆಯ್ತು ರಂಗಭೂಮಿ ಸಾಧ್ಯನೇ ಇಚ್ಚಿಯರಿಲ್ಲ ಅಂಚ ಮಲ್ತಿನಕ್ಲಿಗೆ ರಂಗಭೂಮಿ ಸೇವೆ ಎಂಕ್ಲಿಗೆ ಅಪ್ಪೆಲೆ ಕತೆ ರಂಗಭೂಮಿಡಿ ಅಲ್ಪ ನಮ್ಮ ಆಂಕರ ತೋಜಂಡ ಪೋಂಡು ಇದ್ದಾನೆ ಇರು ಕಾಪಿಗಾಡೇರ್ನ ತಂಡದ ಕರಿನ 30 ವರ್ಷದ ಇರ್ಗ ಅಂಜಮ್ಮನ್ ತೊಂದುಲ್ಲ ಅಂದಂದು ಒಂಜೇ ತಂಡದ 6 ವರ್ಷ ಉಂತುನ ಸುಲಭ ಸುಲಭ ಬಂಡ ಯಾನ್ 10 ವರ್ಷ ಇಜ್ಜಂಡ 2,000 ಸ್ವಲ್ಪ ಅದು 10 ವರ್ಷ ಇಜ್ಜಂಡ ಸೌದಿಗೆ ಪೋದಿತ್ತೇನು ಬೆನಿಯರೆ ಪೋತಿನ ಒಂಜೇ ತಂಡಡ್ ಒಂಜಿ ಇಲ್ಲಡ್ 2 ಜನ ಮೆಗ್ಗಿ ಪಲ್ಯ ಏನಕ್ಲು ಇತ್ತೇರು ಪಂದಂಡ ಮದಿಮೆ ಆಂಡ್ ಪಂದಂಡ ಮದಿಮೆ ಆಯ್ಪೆಟ್ಟಿಗೆ ಆಯ್ ಪಲ್ಯನ ಪುಡಿದಿನ ಬೇತೆ ಇಲ್ಲ ಮಲ್ಪೆ ಒಂದು ಒಂಜಿ ತಂಡಡ್ ಎಂಕಲ್ನ 25 ಜೋಕುಲಲ್ಲ ಅವೇನು ನಡಪ್ಪವನ ಉರಿಕಾರೆ ಉರಿಕಾರೆ ಯಜಮಾನೆಲ್ಲ ಯಜಮಾನ್ದಿ ಎಂಕಲ್ನ ಅಪ್ಪೆ ಶಮ್ಮಿರ್ಲಿರತೆ ಆ ನಡಪವನ ರೀತಿ ಅಂಚೆ ಇತ್ತಿನೇಟಿ ಇನಿಗಿಲ್ಲ ಚಾಪರ್ಕ ತಂಡ ಅಷ್ಟೇ ಸ್ಟ್ರಾಂಗ್ ಮುಳಾದುಂಡು ಏರು ಬರಡು ಏರು ಪೋವಡು ಏರು ಬುಡ್ದು ಪೋವಡು ಏರು ಬರಡು ಸ್ಟ್ರಾಂಗ್ ಉಂಡು ಐಕೆ ಕಾರಣ ನಡಪವನ ಉಂದು ಗುರಿಕಾರೆ ಗಟ್ಟಿ ಬೋಡು ಗುರಿಕಾರೆಗೆ ಅವಡ ಫೌಂಡೇಶನ್ ಗಟ್ಟಿ ಬೋಡು ಏರು ತಂಡಡು ಬುಟ್ನಲ್ಲ ಏರ್ಲ ಆರು ಪಿರ ನರ್ಗದೆ ಚೇರು ಅಂಚ 30 ವರ್ಷದ ಜರ್ನಿ ಅಕಲ್ನೊಟ್ಟಿಗೆ ಅದು ಬಂದರ ಸರ್ ಮಸ್ತ್ ಘಟನೆಲು ಉಪ್ಪು ಏನು ಬಂದನ ಮಸ್ತ್ ಘಟನೆಲು ಉಪ್ಪು ಒಂಜಿ ಘಟನೆ ಕಾಫಿ ಗಾರ್ಡರ್ಲ ಅರ್ನ ಮಿಸ್ಸಸ್ನ್ಲ ಅಕ್ಕಲು ಅಕ್ಕನ ಒಟ್ಟಿಗೆ ನಡತಿನ ಘಟನೆ ಲೈಫ್ ಉಡಿ ಏಪಲ್ಲ ನೆನ್ನುಂಡ ರಪ್ಪ ನೆನೆಕೋಪುನು ಬಂದನು ಇಚ್ಚಿ ಅಂಚಿನ ಊಲಜ್ಜು ಅವಿಸ್ಮರಣೀಯ ಅಂದಿಜ್ಜಿ ದಾಯ ಬಂಡ ಎಂಕ್ಲು ಒಂಜೇ ಲೆಕ್ಕ ಎತ್ತು ತಗ್ಗು ಅವು ಒಂದು ದಾಲಜ್ಜಿ ಒಲ್ಲಂಡಲ್ಲ ಎಂಕ್ಲು ಒಂಜಿ ವೇಳೆ ಇತ ಇಲ್ಲಾಡು ಮೆಗಿ ಬಲ್ಲೆ ಪಾತಿರ್ನಾನೆ ದಾದಾಂಡಲ್ಲ ಒಂಚೂರು ಹೆಚ್ಚಿಗೆ ಬರ್ಬೋದು ಮುಲ್ಪಲ್ಲ ದಾದಾಂಡಲ್ಲ ಒಂಜಂಡ ಅಪ್ಪಗನೆ ಪ್ಯಾಚ್ ವರ್ಕ್ ಕಾಣ ಅಪ್ಪಗನೆ ಎಪ್ಪಗಿನ ಕೈ ಬಾರ್ದು ಪಾತಿರ್ದ ಸರಿ ಆಡ್ಬರ್ತದೆ ಪ್ಯಾಚ್ ವರ್ಕ್ ಮಂತೊಂಡ ಜಾಸ್ತಿ ಸಮಯ ಬಾಳಿಕೆ ವರ್ಕ್ ಉಂಟು ಅಂದು ಹೊಂದಾಣಿಕೆ ಇತ್ತನ್ ಬಂದಾಂಡ ಈರು ಒಂಜೇ ಲೆಕ್ಕ ನಮ್ಮ ಇತ್ತನ್ ಬಂದಾಂಡ ಮಾತ್ರ ಈರು ಕೋಪಡಿತಂದ ಯಾನು ಸೋಪಡಾಪುಂಡು ಅಂಚತಿನ ಮಾತ್ರ ಬದುಕು ಜೀವನ ಇಜ್ಜಿ ಬಂದಂಡ ರಡ್ಡಿ ಜನಲು ಒಂಜೇ ಲೆಕ್ಕ ಇಂಚ ಉಂತೀರು ಬಂದಂಡ ಅಲ್ಪ ಒಂದು ಬತ್ತನ ಒಂದಿಟ್ಟು ಎಂಕ್ಲೇಟ್ ಅಂಚೆಜ್ಜಿ ಎಂಕ್ಲೇಟ್ ಇದು ಗ್ರೀನ್ ರೂಮ್ ಉಡ್ತಿಲ್ಲ ಇದು ಎಂಕಲ್ ಬತ್ತಾರಡ ಆರು ಮಾತಿರಲ್ಲ ಸುತ್ತಕ್ಕಲು ಒಂದು ತೆಲ್ಪ ಒಂದು ಪಾತಿರ ಒಂದು ತಮಾಷೆನೆ ನಿಗ್ಲಜ್ಜಿ ಧರ್ಮರಾಯ ದಾಲಜ್ಜಿ ಗೋಲಜ್ಜಿ ಈಗೋ ಅನ್ಪುನೇ ಇಜ್ಜಿ ತೆಲ್ತೆಂದು ಪತ್ತು ಏರು ಬರಡಿ ಏರು ಪೋಡಿ ಏರು ಸೆಲ್ಫಿ ದೆಪ್ಪರೆ ಬಲ್ಲೆ ಕುಡೊಂಜಿ ಬಲ್ಲೆ ಒಂಜೇ ಲೆಕ್ಕ ಹಸನ್ಮುಖಿ ಯಾನು ಕೋಡೆ ಡ್ರಾಮಾ ಅಂಡತ್ತೆ ಅವಳು ಡ್ರಾಮಾನಕ್ಕೆ ಯೂರಿನ್ ಪಾಸ್ ಮಾಡ್ತಾರೆ ಬರ್ಪತ್ತೆ ಪಿದಾಯ್ ಒಂದು ಕಟ್ಟು ಮಲ್ಪರು ಇಂಚಿನ ಗೊತ್ತುಜ್ಜಿ ಪಾಪ ಇಂಕ್ಲಿ ಡ್ರಾಮಾ ಸ್ಟಾರ್ಟ್ ಆವಡು ಯೂರಿನ್ ಪಾಸ್ ಮಾಡ್ತಾರೆ ಪೋನಗನೆ ಊರಿಪತ್ತು ಅಣ್ಣ ಒಂಜಿ ಫೋಟೋ ಕ್ಲಿಕ್ ಸೆಲ್ಫಿ ಕೊರ್ಲೇಂದು ಐಕಲ ಬುಡ್ಪುಜೇರು ಆಂಡಲ್ಲ ಮೇರ ಹಸನ್ಮುಖಿ ಅದು ತೆಲ್ತದೆ ಮಲ್ಪೇರು ಆ ಟೈಮ್ ಬೇತೆ ಭಾಷೆದ ಕಲಾವಿದರ ಬೊರ್ತುಗು ವನಸುಗು ಕುಲ್ನಾಗ ಒಂಜಿ ಸ್ಪೆಷಲ್ ಒಬ್ಬರು ನಮ್ಮ ಸಾಮಾನ್ಯ ವಿಷಯ ಕೆಲವರು ಬೆಚ್ಚ ಅಂದ್ ಮೇರೆಗೆ ಹೌದು ಆಲೋಚಿ ಓಲೆ ಬೆಚ್ಚಾಪ ತೆಲ್ತಿದ್ದು ಡ್ರಾಮಾ ಅವನಿತ್ತಿಲ್ಲಗನೆ ಸೀನ್ ಹಿಡಿದು ಉಲಾಯಿ ಬಂದಾಗನೆ ಡ್ರಾಮಾ ತೂಪುಜೇರಾಕಲು ಬರ್ತದೆ ಅಭಿಮಾನಿಲೆ ಅಕ್ಲಿ ಫೋಟೋ ಬೋರ್ಡು ಸೀನುದಾಲು ಮಂಡೆ ವೆಚ್ಚ ದಾದಾಂಡಲು ಒಪ್ಪುಂಡು ಟೆನ್ಷನ್ ಬರ್ತದೆ ಅನ್ನಗನೆ ಸೆಲ್ಫಿಕೇನು ಬೇರೆ ಸರ್ ತೋರ್ಪೇನು ಐಕಿ ಇನಿಕಾದ ಗಟ್ಟಿ ನಿಂತದೆ ಇನ್ನಿಗ್ಲ ನನಗ್ಲ ಆ ಹಿಂದೇಟೆ ಗಟ್ಟಿ ಇಡಲೇರು ಮನಸ್ಸು ಬೇಲೆ ಅನ್ಪುಜೇರು ಏರ್ನಲ್ವ ಅಭಿಮಾನಿನಲ್ಲ ಮನಸ್ಸು ಬೇಲೆ ಅನ್ಪೇರೆ ಜಿಜ್ಜಿ ಕೊರ್ಪು ಜಿಜ್ಜಿ ಇತ್ತೆ ಬೊಡ್ಚಿ ಪೊಲೆ ಎಂದು ಪನ್ಪುಜೇರು ಇತ್ತ ಸದಾಶಿವ ಸರ್ ಇತ್ತೆ ನಾಟಕ ರಂಗಭೂಮಿ ಉಳ್ಳತೆ ಒಂಜಿ ಕಲಾವಿದೆ ಎಡ್ಡೆ ನಟನೆ ಮಂತೊಂದುಲ್ಲೆ ಎನ್ನ ಸಾದಿ ಪೊರ್ಲುಡು ಪೋವೊಂದುಂಡು ಕೊನಿಬೆಟ್ಟಿಗೆ ತಕ್ಷಣ ಕುಡೊಂಜಿ ತಂಡರ್ದಾಗ ಒಂಜಿ ಆಫರ್ ಕೊರ್ಪಿನಿ ಒಂಜಿ 150 ಜಾಸ್ತಿ ಕೊರ್ಪೆ ಬಲೆ ಮಾರೆ ಈರೇನು 30 ವರ್ಷದ ಏರ್ಲಲ್ಲ ಐದು ಜೇರ ತೀರು ಪೋಪುನ ಮನಸ್ಸು ಮಂತದ ಜೇರ ಸರ್ ದೇವರದೇವಿಟ್ಟು ಏರ್ಲಲ್ಲ ಐದು ಜೇರು ಲೆತ್ತಿನ ಅಂಚಿ ತಿರ್ಗದು ಅವನು
ತಿರ್ಗದಂತೆ ತೂಪಿನಲ್ಲ ಎಂಕ್ ಆಲೋಚನೆ ಬೈ ಇಜ್ಜಿ ಅಗತ್ಯನೇ ಇಜ್ಜಿ ಎಂಕ್ ಈ ಬಂಗಾರ ಲೆಕ್ಕ ಅಂತಿನ ತಂಡ ತೆಕ್ಕದು ಪುನಃ ಕುಡಜಿ ತಂಡಗಳಾಗನ ಕುಡಜಿ ಪೋಪಿನ ಏರ್ಲಲ್ಲ ಇದಿಜೇರಿ ನಾನು ಅದು ಯಾನ್ ಬರ್ಪುಜಿಂದೆ ಗೊತ್ತುಂಡು ಏರೆಗ್ಲೆ ಏರ್ಲ ಮಲ್ತಿಜೇರು ಎಂಕ್ ಬೊಕ್ಕ ಬಂಗಾರ ಲೆಕ್ಕ ಅಂತಿನ ಜಾಗೆದ್ದು ಕುಡಬೋದು ಗುಂಡಿಗೆ ಒಲ್ಲ ಪೂರ್ವೇರ ಏರ್ಲ ಇತ್ತದ ಕಲಾವಿದರು ಏತೋ ಕಡೆ ಜಂಪಾಪಿನ ತೂತೆ 2 ವರ್ಷ ಆ ತಂಡ 1 ವರ್ಷ ಈ ತಂಡ ರಾಜಿ ತಿಂಗೊಳ್ಗರ ಅಂಚಿ ಇಂಚಿ ಲಾಗಿ ಅಂದುಲ್ಲೇರ ಅಂದ ಉದರ ಬಂದ್ಬುಜಿ ದೇವಣ ಮಸ್ತ್ ಕಲಾವಿದರ್ನ ತೂವ ಅಂದ, ಉಲ್ಲೆ ಅಂದ. 1 ವರ್ಷ ಒಂಜಿ ತಂಡದ ಪೋಸ್ಟರ್ ಇತ್ತೇರ್ನ ನೆಕ್ಸ್ಟ್ ವರ್ಷ ತೂಯರ್ನ ಆ ಪೋಸ್ಟರ್ ದಿಜ್ಜಿ ಕುಡಂಜಿ ಪೋಸ್ಟರ್ ಕುಡಜಿ ಟುಪ್ಪೇರು ಅಂಡ್ ಐಕ್ಲನ ದಾಲ ಪಂದ್ರಾಬ್ ಅಕ್ಲನ ಮೆಂಟಾಲಿಟಿ ಅಕ್ಲನ ಬದುಕು ಅಕ್ಲಗೆ ಅಕ್ಲ ಇಂಚೆ ತಿಂಕ್ ಯೋಚನೆಲು ಉಂಡು ಅವಿನ ಅಕ್ಲಿಗೆ ಕುಡೋರಿಯಾಗಿ ದಾಲ ಪಂದ್ರ ಆಪುಜಿ ಅವು ನಮ್ಮ ಅಕ್ಲೆ ನಾವು ತಪ್ಪುಂದೆಲ್ಲ ಪಂದ್ರ ಆಪುಜಿ ಸರಿಯಿಂದೆಲ್ಲ ಪಂದ್ರ ಆಪುಜಿ ಅಕ್ಲ ಇಷ್ಟ ಅಂದು ಅಕ್ಲೆಗೆ ಒಂದು ಏನು ಸರಿ ಅನ್ ಮಲ್ತಿನ ನಾನು ಸರಿಯಿಂದ ಅಂತಂದ ಇರೇಗ ಇಂತಿದ್ದಾರೆ ಸಾಧ್ಯ ಇಜ್ಜಿ ನಂಗೆ ಕೊಡೋರೆ ಏನು ಜಿರ್ಲಿ ಏನು ಚಿ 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 ಯಾನ್ ಮಲ್ತಿನ ಸರಿ ಬಂಡ ಐಕಿ ಬುಕ್ ಇದಾದ ಉತ್ತರ ಕೊರ್ರೆ ಆಪುಜಿ ಸದಾಶಿವ ಸರ್ ಇರ್ನ ಇತ್ತಂಜಿ ವೃತ್ತಿ ಜೀವನಡು ರಂಗಭೂಮಿയുടെ ಸುದೀರ್ಘವಾಯಿನ ಅಂಚಿನ ಪಯಣ ಸರ್ ಎಂಗ್ಲೆ ಗೊತ್ತಿಜ್ಜಿ ಇಲ್ಲಲ್ಲಿ ಅತನ ಇರ್ನಂಜಿ ದಿನಚರಿ ಎಂಚು ಉಪ್ಪುಂಡು ಸರ್ ಕಾಂಡೆ ಲಕ್ಕದ ಜಪ್ಪುನ ಮೊಟ್ಟ ಇರ್ನ ಒಂಜಿ ದಾದ ಮಾತ ಕೆಲಸ ಲಾಪ ಏತು ಬರ್ತುಗೆ ಲಕ್ಕೋರು ಏತು ಬರ್ತುಗೆ ಜಪ್ಪುವರು ಇದನ್ನ ದಾದ ಮಾತ ಮನ್ಪೋರು ಪಗೇಳ್ದ ಕಾಂಡದ ಜಪ್ಪುನ ಬಣ್ಣ ಎಂಗುಳು ಜಪ್ಪುನೇ ಪುಲ್ಯ ಕಾಂಡೆ 4 ಗಂಟೆಗೆ 3 ಗಂಟೆಗೆ 4 ಗಂಟೆಗೆ ಮತ್ತೆ 10 ಗಂಟೆ ಮುಟ್ಟ ಜತ್ತೆ ಬಣ್ಣ ಎಂಕ್ ಇಲ್ಲದ ದಾಲ ಜವಾಬ್ದಾರಿ ಇಜ್ಜಿ ಎನ್ನ ಮಲ್ಲ ಮಗಳು ಮರ್ಮಯ ಉಳ್ಳೇರು ಬಂಗಾರ ಲೆಕ್ಕ ದೇವರ ಲೆಕ್ಕ ಎನ್ನ ಪೊಡೆದಿಲ್ಲರು ಮತ್ತೆ ಎಂಚಿನ ಮತ್ತೆ ಕನಪಿನ ಪತ್ತುನ ಎಂಚಿನ ಇತ್ತನಲ್ಲ ಮರ್ಮಯನೆ ಎಂಕ್ ಪದ್ರ ಗೊರ್ಪುಜೇರು ನಾನು 10 ಗಂಟೆಗೆ ಲಕ್ಕ್ಯಾಡ ಹೊರ ಬೇಲೆ ಎತ್ತ ಬಂದು ವಾಂಡಲು ಪೋಯರೆ ಪುಣ್ ಕುಡೊಂಜಿ ಶೂಟಿಂಗ್ ಕುಡೊಂಜಿ ಆನ್ ಬಂದಂಡೆ ಬೇಗ ಲಕ್ಕು ಎನ್ಮೇನ್ ಮರೆಂಟೆಗೆ 1 ಗಂಟೆದು ದುಂಬು ಜೆತ್ತೆಡ ಕಾಂಡ ಎನ್ಮಾಂಟೆಗೆ 7 ಗಂಟೆ ಲಕ್ಕ 3 ಗಂಟೆ ಕರೀನು ಬಂದಾಂಡ ಅವು ಬೊಕ್ಕ ಲಕ್ಕ್ಯಾರ ಆಪುಜಿ 10 ಗಂಟೆ ಲಾಪುಂಡು ಐದು ಬೊಕ್ಕ ಏನು ಓಡ್ಲ ಹೋಗ್ಬುಜಿ ಆ ಬೇಲೆಲ್ಲ ಮನ್ಪುಜಿ 10 ಲಕ್ಕದ ಚಾ ಮತ್ತೆ ಪರಿಯ ಪಂಡಣ್ಣ ಮಧ್ಯಾಹ್ನಗೆ ಒಣಸಾಂಡು ಒಂಚೂರು ಟಿ ವಿಗೆ ನ್ಯೂಸ್ ತೊಂಡು ಪಿರ ಜತ್ತೆ ಪಿರ 4 ಗಂಟೆಗೆ ಪಿದ್ದಾಡ್ರೆ ಆಪುಂಡು ಅಲ್ಲಿ ಇನ್ನಿತ್ತ 3 ಗಂಟೆಗೆ ಪಿದ್ದಾಡ್ರೆ ಯಾಕಂದ್ರೆ ಏನು ಪಯನ್ ಗಂಟೆ ಆಲ್ರೆಡಿ ಬಾರ್ಕೂರು ಡ್ರಾಮಾ ಈ ಅಲ್ಪ ಐತೆ ಡ್ರಾಮಾ ಅದು ಬಂದಾಗೈತೆ ನಡು ರಾತ್ರಿ ಕರಿಯೋನು ಜೆಪ್ಪರ ಭಾರಿ ಆಸೆ ಇಂಕೆ ಜೆಪ್ಪುನು ಪಂಡ ಆಸೆ ಆಪುಂಡು ರಾತ್ರಿ ಇಡೀ ನಿದ್ರೆ ಇಜ್ಜ ಅಂದೆ ಬೊಕ ಒಂಜಿ ದಿನ ಡ್ರಾಮಾ ಇಜ್ಜಿಡೋ ಅಪ್ಪ ಇನಿ ಬೇಗ ಜೆಪ್ಪುಗ ಅಂದ ಆಪುಂಡು ಎನ್ ಮರೆಂಟೆಗೆ ಚೋಚಾಡೆ ನಿದ್ರೆ ಬರ್ಪುಡ ನಿದ್ರೆ ಪಗೇಳ್ದು ನಿದ್ರೆ ಬತ್ತುಂಡಲ್ಲ ಸೌಂಡ್ ಗೊತ್ತಾಪುಂಡು ಜೆತ್ತೆ ನಿದ್ರೆ ಪುಣದೆ ಅಂಚಿಡಿಂಚಿ ದಾಂಡದ ಸೌಂಡ್ ಆಂಡಕ್ಕೇನುಂಡು ಅಂಡ ನಿದ್ರೆ ರಾತ್ರಿದ ನಿದ್ರದ ಲೆಕ್ಕ ಪಗೇಳ್ದು ಆಪುಜಿ ಬರ್ಪುಜಿ ಅಂಡ ಬತ್ತುಂಡ ಬೊಕ ಓಕೆ ಎಸ್ ಇತ್ತಂಜಿ ನಾಟಕಕ್ಕೆ ಪೋಪಿ ನೆಡ್ದು ದುಂಬು ಸರ್ ಕಲಾವಿದರ್ನ ದಾದನದ ತಯಾರಿ ಲುಪ್ಪುವ ಸರ್ ತಯಾರಿ ಇತ್ತಂಜಿ ನಾಟಕ ಇರ್ತೀರ ಇರ್ನ ತಯಾರಿ ಎಂತ ಒಪ್ಪುಂಡು ನಾಟಕ ಓಪು ನೆಡ್ ದುಂಬು ಕಾಲಿ ಅವ ವಸ್ತುಲು ಇರ್ನ ಬ್ಯಾಗದ ಲೈ ಉಪ್ಪುವ ವಾವ ಬ್ಯಾಗದ ವಾವ ಡ್ರಾಮಾ ಉಂಡು ಅವ ಡ್ರಾಮದ ಬ್ಯಾಗ್ ಇದು ಡ್ರೆಸ್ ಉಪ್ಪುಂಡು ಆ ಬ್ಯಾಗಿಂದ ಬೇತ್ ಬ್ಯಾಗ್ ಅನ್ನೊಂದು ಬೇತೆ ಬ್ಯಾಗ್ ಉಂಡು 4-5 ಬ್ಯಾಗ್ ಉಂಡು ಕನ್ಫ್ಯೂಸ್ ಏನಾಯಿರಬಲ್ಲಿ ಈ ಕನ್ಫ್ಯೂಷನ್ ಇಂದ ಆಪುಜಿ ಅಂಚಂದು ಎನ್ನ ಇಲ್ಲದಕ್ಲಿಗೆ ಆಯ್ತು ಡ್ರಾಮದ ಡ್ರೆಸ್ ಇಂದೆಲ್ಲ ಗೊತ್ತುಪ್ಪುಜಿ ಯಾರಿಗೂ ಮಾತ್ರ ಎಂಕ್ ಮಾತ್ರ ಗೊತ್ತುಪ್ಪುನು ಅರ್ಧೇ ಇರ್ಬೇಡ ಅರ್ಧದ ಬರ್ತದ ಮಾತ್ರ ಪಾಡ್ವೇರ ಡ್ರಾಮದ ಇಂಚಿನಂದು ಗೊತ್ತುಜ್ಜಿ ಅಂಚ ಅವು ಮಾತ ರೆಡಿ ಅವು ಡ್ರಾಮಾದ ಉಂಡು ಇತ್ತೆ ಇನ್ನಿತ್ತ ಪೋಪಿನ ಮಾತ ರೆಡಿ ಮಲ್ತ ದೀತೆ ಡ್ರಾಮಾ ಸರ್ ನಾಟಕ ಇನ್ನು ಏರ್ಲ ಗ್ಯಾರಂಟಿ ಅತ್ತೆ ಈ ವರ್ಷದ ಹೊಸ ಡ್ರಾಮಾ ಎಡ್ಡೆ ಬೋನುಂಡು ಸ್ಟಾರ್ಟಿಗೆ ಒಂಚೂರು ಪಿಕಪ್ ಆಯ್ತು ಇತ್ತೆ ಪೂಪುನು ಒಂಡು 10 ಶೋ ಪೂಪು ಜನಕ್ಕೂ ಎಂಜಾಯ್ ಮನ್ಪೇರು ಕಾಮಿಡಿ ಫುಲ್ ಎಂಟರ್ಟೈನ್ಮೆಂಟ್ ಎನ್ನ ಬೇತೆ ಡ್ರಾಮಾದೆಲ್ಲ ಎನ್ನ ಕ್ಯಾರೆಕ್ಟರ್ ನೆಟ್ ಬೇತೆನೆ ಕ್ಯಾರೆಕ್ಟರ್ ಎನ್ನ ನೆಟ್ ಮತ್ತೆ ನಲಿಪೆರೆ ಉಂಡು ಡ್ಯಾನ್ಸ್ ಮತ್ತೆ ಉಂಡು ಅವೇನಿಗೆ ಕಡೆ ಮಗಲಿನ ಬಂದಿನ ಅಂತ ಜಾಗ್ರ ಅವು ಡ್ಯಾನ್ಸ್ದ ಒಂದು ಕ್ಲಿಪ್ಪಿಂಗ್ ತುಯ್ಯಾಲೆ ಅವು ಮೆಲ್ಲ ಮನ್ಪೊಡು ಮೆಲ್ಲ ಐಬೈ ಪಂಡಿನಿ ಅಂದ್ರೆ ಜನಕಲ್ದ ಬಂದ್ರೆ ಆಪುಂಡ ಮೆಲ್ಲ ಮಲ್ತೆ ನೋಡು ಉದಾಸೀನ ಮಲ್ತಿರಿ ಪರಬೆ ದಾಲಜ್ಜಿ ಪರಬೆ ಪರಬೆ ಬೋಡೊಂದು ಪರಕೆ ತಂದೆ ನೀವು ಅನ್ಪುಜಿ ಅದ ಬೊಕ್ಕ ಅವು ಆಪುಜಿ ನಂಗೆ ಅರ್ಬೋನಾಗ ಅವು ಎಂಚಿನ ಹೆಚ್ಚಿನಲ್ಲ ಯಾನು ಹುಷಾರಿಜ್ಜಂದು 1.5 ವರ್ಷ ಪುನಃ ಬಂದ ಡ್ರಾಮಾ ಮಲ್ತಾಯನು ಮಾತಾ ಡ್ರಾಮಾ ಮತ್ತೆ ಅವು ನಮಸ್ಕಾರ ಮಾಸ್ಟ್ರೆ ನಾಯ್ದ ಬೀಲ ಅಂದ ಆ ಡ್ರಾಮಾ ಮತ್ತ ನಾಯ್ದ ಬೀಲ ತೂತಾರೆ ಕೇಂದ್ರ ಸರ್ ತುಯರ ಅವು ಎನ್ನ ಭಾರಿ ಡ್ರಾಮಾ ಶುದ್ಧ ಡ್ರಾಮಾ ಅವು ನಮಸ್ಕಾರ ಮಾಸ್ಟ್ರೆ ಮತ್ತ ಅಂದೆ
ಅಪ್ಪಗೇನು ಹುಷಾರು ಇಜ್ಜಿಂದಲ್ಲ ಡ್ರಾಮಾ ಮಲ್ಪುನಾಗ ಡಿಫ್ರೆನ್ಸ್ ಪರ್ಫೆಕ್ಟ್ ಇಂಕೊಂಚೂರು ಟಿ ಬಿ ಅಟ್ಯಾಕ್ ಆಂಡ್ ಓ ಅಂದೆ ಅವು ನಿದ್ರೆ ಕಜೇರ್ದು ಪನಿ ಗಿನಿ ಮತ್ತು ಪೂರ್ಣತೆ ಅವು ನಿಗ್ಲೆಕ್ಟ್ ಮಲ್ತೇನು ಅವು ಒಂಚೂರು ಐತ ಪ್ರಾಬ್ಲಮ್ ಆಡವು ಅವು ಒಂಜರೆ ವರ್ಷ ಹಿಂಗೆ ಡ್ರಾಮಾ ಮಲ್ಪರೆ ಬೇತೆ ಡ್ರಾಮಾ ಬೇತೆ ಗಿಡ ಮಲ್ಪ ಅಂತೇಳಿ ನಮಸ್ಕಾರ ಮಾಸ್ಟ್ರೆ ನಾಯ್ದ ಬೀಲೆ ಯಾನೇ ಮಲ್ಪೋಡೆ ಹೆಂಗೆ ಮುಖ್ಯ ಪಾತ್ರದ ಅಂದ್ ಅವು ಸಾಧ್ಯನೇ ಇಜ್ಜಿ ನಮಸ್ಕಾರ ಮಾಸ್ಟ್ರೆ ಅಂತೂ ಸಾಧ್ಯನೇ ಇಜ್ಜಿ ನಾಯ್ದ ಬೀಲ ಅಂಡಲ್ಲ ಮಲ್ತದೇರ ಜ್ಯೋತಿಷ್ಯಕ್ಕೆ ಬಂದು ಆರು ಮಲ್ತೇರ ಐಟ್ ಅಂಡವು ಆ ಐಟು ಬಾಯಿ ಬರ್ಪುಜಾಯಿ ಅಮ್ಮೆ ಮಗಳನ್ನ ಕಾನ್ಸೆಪ್ಟ್ ಅವು ಅಮ್ಮೆರೆಗೆ ಬಾಯಿ ಬರ್ಪುಜಾಯ್ತು ಆ ಬಾಯಿ ಬರಂದೆ ಜನಕ್ಲೆಗೆ ಕನ್ವೆ ಮಲ್ಪೋಡು ಯಾನ್ ಇಂಚಿನೇ ಪಂಡಿನಿ ಬಂದು ಅವು ಸಿಂಗ್ ನೆಟ್ ಅವು ಭಾರಿ ಕಷ್ಟದ ಡ್ರಾಮಾ.